ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನು ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಮೂಜಲೋಕಡು ಸುರುಪೂಜನ ಕೈಕೊನು ನಂಚಿತಿನ ಮಹಾಗಣಪತಿ ದೇವರನ್ನು ಉಡಲಗುಂಡೊಡೆ ಸುರುಕಾದು ಸುಗಿತೊಂದು ಲೋಕದ ಉಲ್ಲಾಯನು ಲೋಕದ ಉಲ್ಲಾಲ್ದಿನ ಮನಸ್ಸಿಡೆ ನೆನೆತೊಂದು ಪುಡ್ಯ ಬೂರೊಂದು ಇಡೀ ತುಳುನಾಡಿನ ಕಣ್ಣ ಸೀಮೆಯನ್ನು ಕಾಡ್ತೊಂದು ಪುನಂಚಿತಿನ ನಮ್ಮ ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲಿಗ ಅಡ್ಡ ಬೂರೊಂದು ಪೊರ್ಲು ಪಲಿಕೆದ ಈ ಒಂಜಿ ಲೇಸನು ಸುರು ಮಲ್ತೊಂದುಲ ಬಂಧುಲೆ. ಮೂಜಿ ಮೂರ್ತಿಲೆಡು ಒರಿಯಾದುಪ್ಪುನಾರು ಬ್ರಹ್ಮೆ. ಬ್ರಹ್ಮಗ್ ಈ ಲೋಕನೆ ಉಂಡು ಮಲ್ಪನ ಚಿತ್ತಿನ ಒಂಜಿ ವಿಶೇಷವಾಯಿನ ಜಬಾದರೆ ಉಂಡುಗೆ. ಬ್ರಹ್ಮ ಪನ್ಪಿನ ಒಂಜಿ ಶಬ್ದಗೂ ಬೇತೆ ಬೇತೆ ಅರ್ಥಲುಂಡು. ಒಂಜಿ ಮಲ್ಲ ಅಂದಲ ಅರ್ಥ ಉಂಡು, ಒಂಜಿ ಗೇನ ಅಂದಲ ಉಂಡು. ಅಂಚಂದು ಬ್ರಹ್ಮೆ ಮಾತ್ರ ಸೃಷ್ಟಿ ಮಲ್ಪನತ್ತು ನಮ್ಮ ನರಮಾನಿಲ ಬೇತೆ ಬೇತೆ ಸೃಷ್ಟಿನ ಮಲ್ಪನೆ ನಮ್ಮ ತೂಪ. ಒಂಜಿ ಎಡ್ಡೆ ಬರವುದ ಬುಲೆಚ್ಚಿಲು ಮಲ್ಪದ ಸಾಹಿತ್ಯ ಲೋಕನ ಉಂಡು ಮಲ್ಪನ ಎಲ್ಲ ಕವಿ ಪನ್ಪಿನಂಚಿತ್ತಿನ ಬ್ರಹ್ಮೆ. ಅಂಚನೆ ಒಂಜಿ ಎಡ್ಡೆ ಚಿತ್ರ ಮಲ್ಪನ ಎಲ್ಲ ಆಯಲ ಒಂಜಿ ಸೃಷ್ಟಿಕರ್ತೆ ಬ್ರಹ್ಮೆ. ದೇವಣ್ಣ ಒಂಜಿ ಎಡ್ಡೆ ಚಿತ್ರದ ಸೃಷ್ಟಿ ಮಲ್ಪೆ. ಅಂಚನೆ ಉಡಲ ಗಂತಿಡು ಕೊಡಿಪುನಂಚಿತ್ತಿನ ದುನಿಪುಗು ಮೂರ್ತ ರೂಪ ಕೊರ್ದು ಅಚ್ಚರ ರೂಪ ಕೊರ್ದು ಐಕ್ ಪೊರ್ಲುದ ಒಂಜಿ ಚೌಕಟ್ಟನ್ನು ಕೊರ್ದು ರಂಗಭೂಮಿಡು ನಾಟಕದ ಒರುವಾದ ಕೊರಿಪಿನಂಚಿತ್ತಿನ ನಾಟಕಕಾರೆಲ್ಲ ಒಂಜಿ ರೀತಿಡು ಬ್ರಹ್ಮೆ ಪಂಡಲ ತಪ್ಪ ಒಂದು ಬಾರಿನ ಬಿದೆ ಬಾರಿನ ನೆನತು ಪಾಡ್ದು ಬೊದುಲರೆದೀದು ಐದು ಬಕ್ಕ ಬಾರ ಮುಂಕಣ್ಣ ಕೊಡಿಟ್ಟು ಮುಂಗೆ ಬರ್ಪಾದು ಅನಿಲ ದರ್ಪಾದು ಭೂಮಿಯಪ್ಪನ ಮಟ್ಟಿಲು ಒಕ್ಕುದು ದತ್ತದು ಉರ ಮಲ್ತದು ಬಂಗಾರದಂಚಿತ್ತಿನ ಬಾರ್ದ ಬುಲೆದೆಪ್ಪುನಂಚಿತ್ತಿನ ರೈತೆಲ ಒರಿ ಬ್ರಹ್ಮೆನೆ. ಒರಿ ನಾಟಕ ಬರಿಪಿನಾಯೆ ನಿಜವಾದ್ಲ ಒಂಜಿ ಮಲ್ಲ ಬ್ರಹ್ಮೆದೆ ಪಂಡ ಆಯ್ ಒಂಜಿ ಸೃಷ್ಟಿ ಮಾತ್ರ ಅತ್ತು ಬೆತೆ ಬೆತೆ ಪಾತ್ರದ ಸೃಷ್ಟಿ ಮಲ್ಪೆ. ಅಂಚಿತ್ತಿನ ನಾಟಕ ಕಲಾವಿದರಿಗೆ ಒಂಜಿ ಮಲ್ಲ ಅಂಗನ ಕೊರಡು ಅಕಲ ಚಾತುರ್ಪುನು ಲೋಕೋಗು ಎತ್ತಾವಡು ಪನ್ಪಿನಂಚಿತ್ತಿನ ದಿಟ್ಟಿಡು ಕರಿನ ಕಾಲಡು ಉಂಡು ಮಲ್ದಿನಂಚಿತ್ತಿನ ಲೇಸು ನಮ್ಮ ಟಿವಿದ ಉಂದು ನಾಟಕ ಬಲೆ ಬಲಿಪಾಲೆ. ಆ ಒಂಜಿ ಲೇಸು ಇಡೀ ಲೋಕೋಗಿ ಎತ್ತದನು ಮಾತೆರೆಗ್ಲ ಖುಷಿ ಕೊಡ್ತನು. ಏತೋ ಜನ ಅವೆನ್ ತೂನಗ ಒಂದು ಎನ್ನ ಬದುಕಡ ಆತಿನಂಚಿತ್ತಿನ ಕತೆ ಬಂದು ಕಡೆಗಣ್ಣಡು ಕೊಡಿಯು ದುಃಖ ಬಿಡ್ತಿನಲ್ಲ ಉಂಡು ಒಂದು ಒರಿ ಕಲಾವಿದಗ್ ತಿಕ್ಕುನಂಚಿತ್ತಿನ ಮಲ್ಲ ಎಚ್ಚಲ್ಮೆ ಪಂಡಲ ತಪ್ಪ ಒಂದು ಬದಲೆ ನಿಕಲ್ನ ಮಾತಿನ ಸಕಾರ ಸಕಾಯಡು ಆ ಒಂಜಿ ಗೆಂದು ದಿನ ಲೇಸ್ ಇತ್ತೆ ಕುಡೊಂಜಿ ರಡ್ಡನೆ ಪಜ್ಜದಿ ಒಂದುಂಡು ಎಸಲ್ ರಡ್ಡು ಸುರುವ ಒಂದುಂಡು. ಈ ರಡ್ಡನೆ ಎಸಲ್ ನಿತ್ಯ ಸುರು ಮಲ್ತೊಂದುಲ ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರನು ಸಂತೋಷ್ two star rice ಕೊಡ್ತೀನಿ ಅರ್ಧಾತ್ರ ನೆತ್ತ ಪುದರೆ ಸಂತೋಷ್ two star rice Bhadravati ಬಲೆ ಬುಲಿಪಾಲೆ ಒಂದು ನಾಟಕ. ಈ ಒಂಜಿ ಲೇಸಿನ ಉದಿಪನ ಮಲ್ಪನಂಚಿತ್ತಿನ ಪೊರ್ತು ಉದಿಪನ ಮಲ್ಪನಂಚಿತ್ತಿನ ಈ ಪೊರ್ತುಡು ಲೇಸದ ಗುರುಕಾರ್ಲು ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ರು ಈ ವೇದಿಕೆ ಬರುಡು. ಈ ಒಂಜಿ ಲೇಸ್ ಇತ್ತು ಪೊರ್ಲುಡು ಮೂಡ್ದು ಬರುಡು ನಾಂಡ ಕೊರ್ಪಿನಂಚಿತ್ತಿನ ತೀರ್ಪು ಸರಿಯಾದಿತ್ತಿನ ಮಾತ್ರ ಸಾಧ್ಯ ಆಪುಂಡು. ನಮ್ಮ ತುಳು ರಂಗಭೂಮಿದ ರಡ್ಡು ಮಲ್ಲ ರಡ್ಡು ಮರ್ಗಿಲು ಪಂಡಲ ತಪ್ಪ ಒಂದು ಒಂಜಿ ಪಾವಲಿದ ರಡ್ಡು ಮೋನೆ ಪಂಡಲ ತಪ್ಪ ಒಂದು ದಿಗ್ಗಜ ಕಲಾವಿದರು ಪಂಡಲ ತಪ್ಪ ಒಂದು ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು ದಯದಿದ್ದು ನಿಗಲು ವೇದಿಕೆ ಬರುಡು ಉದಿಪನದ ಲೇಸನ್ ನಡಪಾದು ಕೊರಡು ಬಂದು ಕೇನೊಂದಲ್ಲ. ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು ಚಾಪರ್ಕ ಚಾಪರ್ಕ ಬಂದು ಕುಸಲ್ದ ಆ ಚಾನು ನಿಚ್ಚ ಪರ್ಪ ಒಂದು ಪುನಾರು ಕರಿಣಂಜಿ ಕೈತಲ್ ಕೈತಲ್ ಪತ್ತು ನಲ್ಪ ವರ್ಷೋಡು ಇಡೀ ರಂಗಭೂಮಿನ ಬೆಳಗಾದಿನ ತಿತ್ತಿನ ರಡ್ಡು ಜನ ಮಲ್ಲ ಕಲಾವಿದ ಆದಕ್ಕೆ ನಮ್ಮೊಟ್ಟಿಗೂ ಡಾಕ್ಟರ್ ಶಿವಚರಣ್ ಶೆಟ್ಟರ್ ಕೂಲಿದ ಡಾಕ್ಟರ್ ತೆಲ್ಪೊಡುಂದಾಂಡ ಕೂಲಿ ಬೋಡು ಬೋಡ್ತಿನಾತ್ ತೆಲ್ಪಾದೆ ಇನಿ ಬುಲಿಪವನ ಮುಖ್ಯ ಉದ್ದೇಶ ಅತ್ತು ಮನಸ್ಸುಗೂ ಖುಷಿ ಕೊರ್ಪಿನಂಚಿತ್ತಿನ ನಿಚ್ಚ ಬದುಕು ಎಂಚ ಉಪ್ಪುಡು ಪನ್ಪಿನೇನು ಪೊರ್ಲುಡು ಮೊಡೆದು ಕೊರ್ಪಿನಂಚಿತ್ತಿನ ಲೇಸು ಒಂದು ಉಂದು ನಾಟಕ ಬಲೆ ಬುಲಿಪಾಲೆ ಉದೀಪನದ ಮದಿಪುಗಳು ರಡ್ಡು. ನಮ್ಮ ಟಿವಿದ ಬಾರಿ ಯಶಸ್ವಿ ಕಾರ್ಯಕ್ರಮಡು ಬಲೆ ಬಲಿಪಾಲೆಡ ಒಂಜಿ ಬಲೆ ತಿಳಿಪಾಲೆಡದ ಬೊಕ್ಕ ಕಲಾಮಲ್ಲೆ ತುಳುನಾಡದ ಪ್ರತಿಭಾವಂತ ಕಲಾವಿದರಿಡ್ದು ಒಂಜಿ ಭಾವಪೂರ್ಣ ಅಭಿನಯ ಕಾಮಿಡಿ ಅತ್ತು ಒಂಜಿ ಭಾವಪೂರ್ಣವಾದ ಒಂಜಿ ಆವೇಶ ಬತ್ತದು ಒಂಜಿ ಪಾತ್ರ ಅದು ಅಭಿನಯ ಮಲ್ಪನ ಒಂಜಿ ಅವಕಾಶ ನಮ್ಮ ಟಿ ವಿ ಅವಕಾಶ ಮಲ್ತು ಕೊಡ್ತನು ಕಲಾವಿದರಿಗೆ ಏತೋ ಕಲಾವಿದರಿನಿ ಒಂಜಿ ಅದ್ಭುತ ಕಲಾ ಚಾತುರ್ಪನು ಮೂಲು ತೋಜದೇರು ಫಸ್ಟದ ನೆಟ್ the second ನೆಟ್ಲ ಮಸ್ತ್ ಜನ ಬೈದೇರು. ಒಂದು ಎಡ್ಡೆ ಕಾರ್ಯಕ್ರಮ ಇಲ್ಲ ಇಲ್ಲಾಗ ಮುಟ್ಟನಂಚಿನ ಕಾರ್ಯಕ್ರಮ ಬಲೆ ತೆಲಿಪಾಲೆದ ವಿಷಯವನ್ನು ದುಮ್ಮುಕೇನು ಅಂತೇರು ಐದು ಬೊಕ್ಕ ಇತ್ತಕ್ಕೇನು ಬಲೆ ಬುಲಿಪಾಲೆದ ವಿಷಯ ಎಂಕ್ಲು ಫುಲ್ಲು ತೂಯ ಎಂಕ್ ಬಾರಿ ಖುಷಿ ಆಂಡ್ ಕಣ್ಣು ನೀರು ಬತ್ತನಂದು ಯಾಕಂದ್ರೆ ನವೀನಣ್ಣೆ ಪನ್ಲೆಕನೆ ಒಂಜಿ ಮಾತೆರೆಗಳ ರೀಚ್ ಆತನಂದು ಇತ್ತೆ ವಿಜಯರ್ಲ ಪಂಡೇರು. ಅಂಚಾದ ಸೆಕೆಂಡ್ ಎಪ್ ಇಂದು ಸೀಸನ್ 2 ಇನಿ ಒದಿಪ್ಪನ ಆಂಡ್ ನಮ್ಮ ಟಿ ವಿದ ಪಾರ್ಟಿಸಿಪೇಟ್ ಮಲ್ಪನ ಪೂರ ಹೊಸ ತಂಡ ಆವಡು ದುಂಬು ಬೈದಿನಕಲ ಆವಡು ಪ್ರತಿ ಒರಿಯಾಗ್ಲ ಒಂಜಿ ಎಡ್ಡೆ ಅವಕಾಶ ಮೂಲು ತಿಕ್ಕದನು ಐನು ನಿಕಲ್ ಮಾತೆರ್ಲ ಯೂಸ್ ಮಲ್ತೊನ್ಲೆ ಒಂಜಿ ಮಲ್ಲ ತುಳುನಾಡಿಗೆ ಒಂಜಿ ಕಲಾವಿದ ಆದ ಒಂಜಿ ಆಸ್ತಿ ಆವಡು ಎಂಕಲ ಮಾತೆರ್ನಲ ಹಾರೈಕೆ ನಮ್ಮ ಟಿ ವಿದ ಮುಖೇನ. ನಮಸ್ಕಾರ ನಮ್ಮ ಟಿ ವಿ ವೀಕ್ಷಕರಿಗೆ. ರಂಗಭೂಮಿಗೆ ಬೊಕ್ಕ ಸಿನಿಮಾ ರಂಗಗೆ ಮಸ್ತ್ ಕಲಾವಿದರನ್ನು ಅರ್ಪಣೆ ಮಲ್ದಿನ ನಮ್ಮ ಟಿ ವಿ ಬಲ್ಲೆ ಬುಲಿಪಲ್ಲೆ ಒಂದು ನಾಟಕ ಕಾರ್ಯಕ್ರಮ ಕರಿನ ಸತ್ಯದ ಸುರೂತ ಯಜ್ಞೆ ಮಸ್ತ್ ಯಶಸ್ವಿ ಆತಂಡು. ಬೇತೆ ಬೇತೆ ಊರಿಗೂ ಎಂಕುಲು ನಾಟಕ ಪೋನಾಗ ಪ್ರತಿ ಒಂಜಿ ಪ್ರೇಕ್ಷಕೆಲ್ಲ ಎಂಕುಲು ಇನಿ ತುಯ್ಯ ಎಡ್ಡೆ ಬರೋದುಂಡು ಎಡ್ಡೆ ಬರೋದುಂಡು ಪನ್ಪನ ಕೇನ್ನಾಗ ಈ ಕಾರ್ಯಕ್ರಮದ ಮಿತ್ತ ಎಂಕ್ಲೆಗ್ಲ ಮಸ್ತ್ ಗೌರವ ಆಯ್ತಂಡು. ಇನಿ ರಡ್ಡನೆ ಯಜ್ಞೆ ಆವೊಂದುಂಡು. ಈ ರಡ್ಡನೆ ಯಜ್ಞದ ಮೂಲಕ ಮಸ್ತ್ ನಲ್ಲಾತ ಕಲಾವಿದರು ರಂಗಭೂಮಿಗೆ ಸಿನಿಮಾ ರಂಗಗೆ ಹೊಸ ಕಲಾವಿದರೆಲ್ಲ ಅರ್ಪಣೆ ಆವಡೊಂದು ಶುಭನು ಬಯಕಂದು ಭಾಗವಹಿಸಿನ ಪೂರ ತಂಡಗಳ ಶುಭಾಶಯನ ಕೊರೊಂದು ನಮಸ್ಕಾರ. ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆರು ಪಾತೆರ್ನು ಕಮ್ಮಿ ಬಾಕಿ ಕದಕ ಬಾಕಿ ದಕಲೇನು ಪಾತೇರ್ ಪೋನ ಕೆಲಸನು ಕರಿನ 14 17 ವರ್ಷದಿಂಚಿ ಮಲ್ತೊಂದುಲ್ಲೇರು. ಕುಡಲಾತ್ ಕಲಾವಿದರು ಪರುಡು ಕುಡಲಾತ್ ಜನ ಇಂಚಿತ್ತಿನ ಮಲ್ಲ ವೇದಿಕೆ ಕುಡ್ಲದ ಪುರಭವನ ಪಂಡ ಯಥೋ ಕಲಾವಿದರೇನು ಲೋಕೋ ಕೊರ್ತಿನ ಅಂಚಿತ್ತಿನ ವೇದಿಕೆ. ಈ ವೇದಿಕೆಗೆ ಬತ್ತು ದಾಖಲ ಚಾತುರ್ಪದ ಉರುಟು ಪಾತೇರ್ ಪವನ ಕೆಲಸನಾರು ಮಲ್ತೊಂದುಲ್ಲೇರು ಪಂಟಿನ ಪಾತೇರ್ನ ಮಂದು ಮೂಜಿ ಜನಕ್ಲ ನಿಕಲ ಮಾತೇನ ಪರವಾದ ಉಡಲಗಂತದ ಸೊಲ್ಮೇಲೇನು ಪನೊಂದು ಲೇಸನ್ ಸುರು ಮಲ್ತೊಂದಲ್ಲ ಮಾತೆರಗಳ ಸೊಲ್ಮೇಲು. ಮೊದಲೇ ನಮ್ಮ ತುಳು ನೆಲಟ್ಟು ಉದಿತು ಬತ್ತಿನಂಚಿತ್ತಿನ ಅವೇತೋ ಕಲಾವಿದರಿಗೆ ಮಲ್ಲ ಅಂಗಣನು ನಮ್ಮ ಟಿವಿ ಬೆದೆ ಬೇತೆ ಲೇಸ್ದ ಉರುಟು ಕೊರೊಂದು ಬೈದನು. ಇತ್ತೆ ಕರಿನ ವರ್ಷದಿಂಚಿ ಪೊಸತ್ತೊಂಜಿ ಲೇಸು ಮಲ್ದನು ಒಂದು ನಾಟಕ ಬಲೆ ಬಲಿ ಪಾಲೆ ನಾಟಕ ರಂಗೋಡ ಅಭಿನಯ ಮಲ್ಪನ ಕಲಾವಿದರ ತಂದಂಡ ನಾಟಕ ಬರೆಪಿನಂಚಿತ್ತಿನ ಕಲಾವಿದರಿಗೆ ಮಲ್ಲ ಒಂಜಿ ಅವಕಾಶನು ಒಂಜಿ ಇಡೇನು ಈ ಒಂಜಿ ಲೇಸು ಒದಗಾದು ಕೊಡ್ತುನು. ಐತ ಗೆಲ್ಮೆನದ ಒಟ್ಟುಗು ಇತ್ತೆ ರಡ್ಡನೆ ಎಸಲ್ನು ಸುರು ಮಲ್ತೊಂದ್ರ ಮೊದಲು ಈ ಒಂಜಿ ರಡ್ಡನೆ ಎಸಲುಗಳ ವಿಶೇಷವಾಯಿನ ಮಾಮಲ್ಲ ಸಾಕಾರನು ಕೊಡ್ತಿನ ಕುಲಿಯರಿಂದ ಪಂಡ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚತ್ರ ನೆತ್ತ ತರೆ ಪರವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಐಕ್ ಒತ್ತು ಸಹಕಾರ ಕೊಡ್ತೀರಿ Sun premium refined sunflower oil, Citadel developers, ಐತ ಒಟ್ಟುಗು ಮೆಕಾಯ್, ಹೊಯ್ಸಳ ವಿಲೇಜ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ಪೇಸ್ಟ್, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಮಕ್ಕಳ ಮಾತ ಸಾಕರನು ನೆನಬರಿಕೆ ಮಲ್ತಂದು ಅಕಲಿಗೆ ಸೊಲ್ಮೇಲೇನು ಪನೊಂದು ಇತ್ತ ಪಂಥದ ಕಡಿರ ಯಜ್ಞನು ಸುರುಮಲ್ ಚಿತ್ತಿನ ಪೊರ್ತು ಕಲಕ್ಕ ಕಲಾವಿದರನ್ನು ಎದುಕೊನ್ನೆರ್ದು ದುಂಬು ಅಕಲ ಕಲಾವಿದರನ್ನ ಆ ದುನ್ನ ಬನ್ನ ಏತು ಅಕಲ ಗಿಡುಪು ಏತುಂಡು ಅಕಲ ಪತ್ತಿ ಏತುಂಡು ಅಕಲ ತಪ್ಪಿ ಏತುಂಡು ಸರಿ ಎಂಚ ಮಲ್ದೊಲಿ ಒಂದೇನು ಪೂರ ಬುಡ್ಪಾದು ಬುಡ್ಪಾದು ಪಚ್ಚಿರು ಪಚ್ಚಿರು ಎಸಲೆಸಲು ತೆರಪಾದು ಕೊರ್ರೆ ನಮ್ಮ ತುಳು ರಂಗಭೂಮಿದ ಆಯ್ತೊಟ್ಟು ಕನ್ನಡ ಸಿನಿಮಾ ಅಂಚಿನ ರಂಗಭೂಮಿಡ್ಲ ಮೆಂಚೊದು ಪುನಚಿತ್ತಿನ ನಮ್ಮ ಅವೆಲ್ಲ ಕಲಾವಿದರು ನಮ್ಮ ಪೆರ್ಮೆ ಪಂಡಲ ತಪ್ಪ ಒಂದು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಿ ನಮ್ಮೊಟ್ಟು ಈ ಒಂಜಿ ವಿಶೇಷವಾಯಿನ ಲೇಸದ ತೀರ್ಪುಕಾರರನ್ನ ಪೀಟುಡು ಓಲಗತೇರು ರಡ್ಡು ಜನಲ ನಿಕಲ ಮಾತೆರ ಬರೋದ ಕಲೆಯನ್ನು ಮೋಕೆಡು ಎದುಕೊನೊಂದಿಲ್ಲ. ಇತ್ತ ಕಲಕ್ ಕೂಟದ ಕಲೆಯನ್ನು ಎದುಕೊನಂಚಿತ್ತಿನ ಪೊರ್ತು ಆ ಕೂಟಲ ಬಾರಿ ಎಡ್ಡೆ ಒಂಜಿ ಪುದರ್ದ ಕೂಟ ದೇಪಂಡ ಭ್ರಾಮರಿ ಕಲಾವಿದರು ಕುಡ್ಲ ಭ್ರಾಮರಿ ಪಂಡ ಕಟೀಲ್ದ ಅಪ್ಪೆನ ಪುದರ್ ಕಟೀಲ್ದ ಅಪ್ಪೆ ಉಲ್ಲಾಲ್ದಿನ ಪುದರ್ ಕಟೀಲ್ದ ಅಪ್ಪೆನ ಅನುಗ್ರಹ ಈ ಒಂಜಿ ಲೇಸುಗು ಉಂಡು ಪಂದು ನೆತ್ತ ಕಡೀರ್ದ ಕೂಟದ ಪುದರ್ಡೆ ನಂಗೆ ಗೊತ್ತಾಪುಡು ಆ ಅರ್ನ ಅನುಗ್ರಹನು ಕೇನೊಂದು ಇತ್ತ ಕಲಾವಿದರನ್ನು ಕಲಕ್ಕೆ ಎದುಕೊನುಗ ಅಂಡ ಅಕಲ್ನ ಸಂಗತಿ ದಾದ ಅಂದ ಪಂಡ ಕಲಾವಿದನ ಬದುಕಿ ಎಂಚಂದು ನಮ್ಮ ನೆರೆದು ದುಂಬುಲ ಸುಮಾರು ಸರ್ತಿ ಪಂತ ರಂಗಭೂಮಿಗೆ ಬತ್ತದು ಬೋರ್ತಿನಾತ್ ತೆಲುಪಾವೇರು ಬೋರ್ತಿನಾತ್ ನಮ್ಮ ತೂಪಿನ ಕಲೆ ಖುಷಿ ಕೊರ್ಪೆರಂಡ ಅಕಲ್ನ ಉಡಲಿಡ್ ಗುಮುಲ್ ನಂಚಿತಿನ ಬೇನೆ ಬೇತೆನೆ ಉಪ್ಪುಂಡು ಅಕಲ್ನ ಬೆಸರು ಬೇತೆನೆ ಉಪ್ಪುಂಡು ಐನ್ ಪೂರ ದೆಂಗಾದಿ ದೀದು ದುಡಿ ತುಚ್ಚಿದ್ದು ಜನಕ್ಲೇನ್ ತೆಲುಪಾವ್ ನಂಚಿತಿನ ಖುಷಿ ಕೊರ್ಪಿನ ಕೆಲಸವನ್ನು ಮಲ್ತೊಂದು ಪೇರು ಅಂಚಿತಿನ ಕಲಾವಿದರು ಮೊರಂಡ ಆ ಒಂಜಿ ಕೊರೋನಾದ ಹತ್ರ ಬತ್ತಿನ ಅಂಚಿತಿನ ಲಾಕ್ಡೌನ್ ಇಡೀ ಲೋಕನೆ ಆ ದಿಂಡು ಪಾಡಿನಂಚಿತ್ತಿನ ಪೊರ್ತುಡು ಅಕಲ್ನ ಗತಿ ದಾದಾಂಡು ಅವಸ್ಥೆ ದಾದಾಂಡು ಪನ್ಪಿನೇನು ತಿರುಪಾರೆ ಬರ್ರವಿಲ್ಲೇರು ಭ್ರಾಮರಿ ಕಲಾವಿದರು ಕುಡ್ಲ. ಕುಡ್ಲ ಪನ್ಪಿನ ಊರು ದುಲೈ ಸಿಟಿರು ಬುರ್ದು ಅಂತೆ ಬಿದೈ ಮೀಸೆಗೆ ಚುರ ಬಿತ್ತಲುಡು ಒರಿಯರ್ದು ಒರಿಯಸಲಿಯೇ ಚಂದಮಾಮ ಚಂದಮಾಮ ಬಾರಿ ಪೊಡ್ಲು ಚಂದ ಮಾಮ ಮೋನೆ ನಿನ್ನ ತೋಜಿನಗ ಬಾರಿ ಪೊರ್ಲು ಚಂದ ಮಾಮ. ಬಳ್ಳಿ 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 ಬಾಲೋಡು ಮಿಲ್ಕುನ ಬಳ್ಳಿ ಭೂಮಿಗೆ ಬಲಗೆ ಬೊಲ್ಪುನು ಕೊರುಗೆ ಇದಾಯೆ ಮಿನ್ಕೆರೆ ಬಲ್ಲಿ ಬದುಕು ಬದುಕಾದೆ ಒರಿಂದ ಬದುಕು. ಡಬ್ಬಿ ಬೊಟ್ಟುದು ಪಿಲಿನ ಗಿಡ ಪೆರ ತೂಪನ ಸುಮಾ ಈ ಪೂಕು ದುಂಬಿಯೇ ಕಾವಲಾದುಪ್ಪುನಗ ಈ ದುಂಬಿನೆ ಗಿಡ ಪೆರ ತೂಪನ ಮರ್ಲು ಪೊಣ್ಣು. ಇಂದು ಇಂದು ಎನ್ನನೇ ನಾಟಕದ ಡೈಲಾಗ್ ಇಂದು ಮೇಗಿಂಚ ಗೊತ್ತಾಂಡು ನಾ ಚೂರು ಇಂಚು ಬಲ ಇದೇ ಬಲಗೆ ಇದೇ ಬಲ ದಾದಾ ನಿಕ್. ಮುನ್ನೆ ಎನ್ನ ನಾಟಕ ತಂಡದ ಮುನ್ನೆ ಏ ಮುನ್ನ ಇದೇ ಬಲ ಇದೇ ಬಲ ಮುನ್ನ ನಿಕ್ ದಾದಾತಂಡು ಅಡ್ಡು ವರ್ಷ ಇಲ್ಲು ಬುರ್ದು ಪೋಯಿನಾಯೇ ಈ ಸ್ಥಿತಿ ಈ ತಿರುಗೊಂದುಲ್ಲನ ಛೇ ಏತು ಎಡ್ಡೆ ಕಲಾವಿದೆ ನಿಕ್ ಎನ್ನ ಗುರ್ತ ತಿಕ್ಕಂಡ ಎನ್ನ ಗುರ್ತ ತಿಕ್ಕ ನಿಕ್ ಯಾನತ ನಿನ್ನ ನಾಟಕ ತಂಡದ ಜಯನ್ನೇ ತಯಾನು ಗುರ್ತ ತಿಕ್ಕ ನಿಕ್ ಛೇ ನಿಕ್ ಬಡ ಆಪುಂಡ ಯಾನಿಕ್ ಯಾನಿಕ್ ಬಡೋದೆತ್ತು ಕೊರ್ಪೆ ಈ ಇಂಚ ಆಯರ ಬಲ್ಲಿ ಬಲ ಮುನ್ನ ಬಲ ಇಲ್ಲಡೆ ಪೋಯಿ ಬಲ ಇಲ್ಲಡೆ ಯಾನ್ಲೆ ತೋಂಪೆ ಈ ದಾಲ ಪೋಡಿರ್ಚಿ ನಿಕ್ಕೆ ಅಂದ ಆಲ ಮಲ್ಪುಜಿ ಬಲ ಬಲ. ಆ ಜಯಣ್ಣ ಬಲೆ ಬಲೆ ಕುಲ್ಲೆ ಜಯಣ್ಣ. ಸುರೇಶ ಯಾನ್ ನಿನಡ ಪುರ್ಸೋತ್ತೂರು ಕುಳ್ಳುದು ಪಾತೆರ ಬತ್ತಿನತ್ತು ನಿನಡೊಂಜಿ ವಿಷಯ ಕೇಣಿರತ್ತಂಡು. ದಾದ ಬಲ್ಲೆ. ಯಾನ್ ಮುರಣಿ ಇಲ್ಲಡೆ ಬತ್ತಿಪ್ಪುನಗ ನಿನ್ನ ಮೆಗ್ಗನ ಕೆನ್ನಗ ಈ ದಾದ ಪಂಡ ಅವು ಅವು ಆಯ್ ಮುಲಿಜ್ಜೆ ಆಯ್ ಪಿದೆ ಬರುವುದು ರಡ್ಡು ವರ್ಷ ಅಂಡ್ ಆಯ್ನಿಕಲ್ ನಾಟಕ ಬಿಡ್ದುಡ್ತೆ ಬಿಡ್ದುಡ್ತೆ. ತಾಯಮೆ ಸುಳ್ಳು ಪಾತಿರೊಂದುಲ್ಲ ಎಂಕ ಪೂರ್ವ ವಿಷಯ ಎಲ್ಲ ಗೊತ್ತುಂಡು ಅಂದ ನಿನ್ನ ಮೆಗ್ಗೆ ಓಡೆ ಪೋತೆ ಪನ್ ಐಂಜಿ ಏತಿ ಎಡ್ಡೆ ಕಲಾವಿದೆ ನಾಟಕ ತಂಡಡು ಒಂಜಿ ಒವೇ ಒಂಜಿ ಪಾತ್ರ ಕೊರಡು ಆ ಪಾತ್ರಗೂ ತಾನೇ ಜೀವದಿಂಜ ಒಂದು ಆ ಪಾತ್ರನೇ ತಾನ ಒಂದು ರಂಗದ ರಂಗದ ಬೊಲ್ಪುಡು ರಂಗ ಚಾವಡಿಡು ಆ ಮೋನೆಗೆ ರಂಗ ಪೂಜೊಂದು ರಂಗ ರಂಗದ ಪಾತೆರಡು ಜನ ಮಂದೆನು ಕಾತು ಕುಲ್ಲ ದಿನ ಅದ್ಭುತ ಕಲಾವಿದೆಂಬೆ ತನ್ನ ಮೆಗ್ಗಿ ಎಂದು ತೂವಂದೆ ఆయన ಕಲಾ ಜೀವನ ಈ ಹಾಲು ಮಲ್ತತ್ತ. ಕಲಾ ಜೀವನ ಕಲಾ ಜೀವನ ಕಲಾ ಜೀವನ ಎಚ್ಚಿ ಸಾವುದ ಕಲಾ ಜೀವನೇ ಎಕ್ಲೆ ಬಡಿದು ಪೋತುಂಡು ಎಕ್ಲೆ ಸಾಕಾದು ಪೋತುಂಡು ಇತ್ತೆ ಒಂದ್ ತಿಂಗಳು ಸುಧಾರ್ದೆ ಕಂಟ್ರೋಲ್ ಮಂತ್ ಪಾತಿರಂದುಲ್ಲ ఆయన ವಿಷಯ ನಂಡದ ಪೊರ್ಚಿ. ನಾಟಕ ದಾದ ಮಲ್ದ್ರಂದು ಈ ಬೊಬ್ಬೆ ಪಾಡುಂದುಲ್ಲಂಬೆ. ದಾದ ಮಂತ್ ತಿಂದಿಕೆಲ್ಲಿ ಈ ತೆಲ್ಯ ತೆಂಗುಲು ಹಿರೇ ಗೊತ್ತುನತೆ ಎನ್ನಂಬಿರ್ಲ ನಾಟಕದಾರ ತುಂಬು ಇತ್ತೆ ಎಚ್ಚರಿ ಬಿಡ್ಲೆ ಆಯ್ ಮುಜಿಕಾಸ್ತೇನ ಮೆಗ್ಗೊಲ್ಲತೆ ಅರೇನು ಮಾರ್ ತಿಂತೆ ಅರೇನು ಮಾರ್ ತಿಂತೆ ದುಂಬರೆಗನ ರಾತ್ರಿ ನಾಟಕ ಅವಳು ಸ್ಟೇಜ್ ಬಗಲಂತೇರು ಕುಟುಂಬ ಸಂಸಾರ ಲೊಂಜಿವನ್ ಪ್ಲೇ ಕಂಡ ಬಡಿ ದೊಟ್ಟಿಗೆ ಪ್ಲೇಂದು ಆಂಡ ಮೇರೆ ನಾಟಕ ಅದು ಹೋಗಿ ನೋಡಿಗೆ ಸೀದಾ ಕಡಂಗಿಗೆ ಅವಳು ಪರ್ತು ಬತ್ತದು ಬೊಡಿ ಜೋಕ್ಲಿಗೆ ಹಾಕುನು ಬೊಡಿದ ಬಾಳಿಗೆ ನಡ್ಪಿನಿ ಅವಳು ಬಗಲುವೆರು ಕುಟುಂಬ ಸಂಸಾರ ಒಂಜಿವನ್ ಪ್ಲೇಂದು ಆಂಡ ಮೂಲು ಬತ್ತು ಕುಟುಂಬ ಸಂಸಾರ ದರ್ತು ಪಾಡುನು ದರ್ತು ಪಾಡುನು ಆಂಡ ಅರೆ ಕೊಂಚ ಪೊಣ್ಣು ಮಗಲ್ ಪುಟ್ಟುವಲ್ಲತೆ ಪಂಡ ಎನ್ನ ಮಗಲು ಎನ್ನ ಅರ್ನ ಮಗಲು ಎನ್ನ ತಂಗಡಿ ಪುಟ್ಟುವಲ್ಲತೆ ಅಪಗಾರು ಜವಾಬ್ದಾರಿ ಬರ್ಪುಂಡು ಆರೆ ಈ ನಾಟಕ ಬಿಡ್ದುಡ್ಪೇರು ಎನ್ನ ತಂಗಡ ಬಿತ್ತು ಅರೆಗೆ ಮಸ್ತ್ ಕನಪ್ಪುಂಡಿಯೇ ಮಸ್ತ್ ಕನಪ್ಪುಂಡು ಅಂಡ ಆಯ್ ಮೂಜಿಕಾಸ್ತೆ ಎನ್ನ ಮೆಗ್ಗೊಲ್ಲತೆ ಆಯ್ ಸುರುವಂತೆ ನಾಟಕ ನಾಟಕ ಬಂದು ಅರ ಮಂಡ ತಿರ್ಗಾರೆ. ಆರು ಏತು ಪಣೊಂತೇರು ಗೊತ್ತುಂಡೆ. ಬೊರ್ಚಿ ಬೊರ್ಚಿ ನಾಟಕ ಬರ ನಮಗ್ ಬೊರ್ಚಿಂದು ಆಂಡಲೆ ಕಂಡು ಕಂಡದು ಪೋಂದಿತ್ತೆ. ರಾತ್ರೆ 11 12 ಒಂಜಿ ಗಂಟೆ ಮುಟ್ಟ ಆಯನ ಪುಣ ಕಾಪಾಡಿತ್ತುಂಡು. ಬಣ್ಣಗದಲ ಸಾರ ಸಾರ ಪತ ಮರಂತುಜೆ ನಾಲು ಪರಂದು ರಡ್ಡಿ ಅಪ್ಪುಲು ಒಂಜಿ ಸಾಲ್ ಆತೆ. ಹಾಗೆ ನಾಟಕದ ಮರಲು ಒಡೆ ಮುಟ್ಟ ಬಡದು ಬಂಡ. ಅಮ್ಮೇರು ಅಮ್ಮೇರು ಅವಳು ಹಾಸ್ಪಿಟಲ್ ಚೀವ್ ಹೋಯ್ತು ಅಂತನಲ್ಲ. ಇಲ್ಲಾಗ ವಿಷಯ ತೆರಿಪಂದೆ ನಾಟಕ ಗೊಬ್ಬುದು ಬರ್ತದೆ. ಪುಳ್ಳೆ ಕಾಂಡ ವಿಷಯ ತಿರುಪತಿನ ಜಯಣ್ಣ ಎನ್ನ ಅಮ್ಮೆರ್ನ ಕಡೆ ಕಾಲಕು ಒಂಜಿ ಬೊಟ್ಟ ಒಂಜಿ ಬೊಟ್ಟ ನೀರು ಕೊರಿಯರ್ಲ ಅವಕಾಶ ಕೊಡ್ತಿಜೆ. వచ్చిన తెత్తు పాడుతున్నాయి తెత్తు పాడుతున్నాయి. ಜಯಣ್ಣ ಎನ್ನ ಮೆಕ್ಕೆನ ಮಿತ್ತು ಮೋಕೆ ಜಿಂದತ್ತಿ ಮೋಕೆ ಉಂಡು. ಅಂಡ ಎಂಕೆ ನಾಟಕಡು ಆಕ್ಟ್ ಮನ್ಪುಣ ಪೊನ್ನಗಣಿ ಯಾರು ನೀಯೇ. ಎಂಕೆ ನಾಟಕಡು ಆಕ್ಟ್ ಮನ್ಪುಣ ಚೂರ್ಲ ಎಷ್ಟಜ್ಜಿ ದಯ ಗೊತ್ತುಂಡೆ. ಐತ ಬಂಗ ದಾದಂದು ಎಂಕ ಅಪ್ಪ ಪಪ್ಪ ಅಪ್ಪಗಣ ತೆರಿಪದೇರು ಅಪ್ಪಗಣ ತೆರಿಪದೇರು ಆಗ್ಲ ತೆರಿಪದೇರು. ಅಂಡ ಆಗ ಅರ್ಥ ಬುಜಿ ಆಯ್ತ ಫಿರೌಡೆ ಪೋತೆ ಆಯ್ತ ಫಿರೌಡೆ ಪೋತೆ. ಯಾನೇನು ಸರಿ ಮನ್ಪರೆ ಏತ್ತು ಪ್ರಯತ್ನ ಬತ್ತೆ ಗೊತ್ತುಂಡೆ. ಅಂಡ ಹಾಯ್ ಸರಿಯಾ ಬುಜೆ ಹಾಯ್ ಸರಿಯಾ ಬುಜೆ ಹೈಕ್ ಬೋಡಾದು ಯಾನೇ ಆಯನಾ. ರಡ್ಡು ವರ್ಷದ್ದು ದುಂಬು ತಂದಾನಿ ತಾನೆ ತಾನಾನಿ ನಾನೇ ತಂದಾನಿ ತಾನ ತಂದಾನ. ನಮ್ಮ ಅಣ್ಣ ಇದು ಒಂಜಿ ಒಂದ್ಸಾರಿ ತನಕ ಕೊರ್ಮೆ ಇದು ನಮ್ಮ ನಾಟಕದ ಜಯನ್ ಎಲ್ಲರತ ಅರ್ನ ಒಂಜಿ ಆರ್ಟಿಸ್ಟ್ ಕೈ ಕೊಡ್ತೆಗೆ ಅಂಚ ಐತ ಬದಲ್ತಿಗೆ ನಮ್ಮ ಬರ್ರೆ ಬಂತೀರು. ಅಂಚ ವಿಲನ್ ರೋಲ್ ಗೊತ್ತಂಡ ಐಕ್ ಒಂಜಿ ಜಾಕೆಟ್ ಇತ್ತು ಒಂಜಿ ಎಟ್ಟೆ ತೋಜುನತ ಒಂಜಿ ಜಾಕೆಟ್ ತೆಪ್ಪು ಗಂದ್ ಒಂಜಿ ಒಂದ್ಸಾರಿ ತನಕ ಕೊರು. ಇಂದ ಅವಳು ಇಲ್ಲ ಅರಿ ಸಾಮಾನು ಮುಗಿದುಂಡು ಕರೆಂಟ್ ಬಿಲ್ ಬೈದುಂಡು ಗ್ಯಾಸ್ ಬುಕ್ ಬಂದ ಐತ ನಿಕ್ ಒಯ್ತಲ್ಲ ಮಂಡೆ ವೆಚ್ಚಜ್ಜಿ ನಿಕ್ ನಾಟಕಡು ಜಾಕೆಟ್ ಇಜ್ಜಿಂದ ಮಂಡೆ ವೆಚ್ಚಾತ. ಈ ಬೊಕ್ಕಡಿ ಕಿರಿಕಿರಿ ಮಲ್ಪಡ್ಚು ಮಾರ ನಿಂಡೆ ಇತ್ತನ ಕೊರು ಬನ್ನಿ ಆತೇನ್. ಇಂದ ಕಿರಿಕಿರಿ ಮನ್ಪುಣು ಯಾನತ್ಮೆ ಈ ಕಿರಿಕಿರಿ ಮನ್ಪುಣು ಒಬ್ಬ ಸಾರಿ ಸಾರಿದ ಮನಂತೇರು ನಮ್ಮ ನಾಟಕ ಬೊರ್ಚಿಂದು ಈ ಕೇಂಡನ ಇಂದ ಇಚ್ಚೇನೆಮೆ ಕೈಟ್ ಕಾಸು ಪೂಜಿ ಏಡೆಡ ನಟ್ಟೋಡಾತಿ ಐದು ನಿಕ್ಕೋಲ್ಲ ಮೇಸ್ರಿ ಬೇಲೆ పోతున్న వారు కొంచెం మూసారాన్ల దిక్కుదు. ಕಲೆನ ಕಾಸು ಲಪ್ಪೊಡ್ಚಿ ಮೇ ಕಲೆ ഞാൻ ಕಾಸೆಲ್ಲ ಪೂಜೆ ಆ ಅಂಗಡಿ ಲಪ್ಪುವೆ ಅವಳು పోదు 10 ಕಿಲೋ ಅರಿಕೊರ್ಲೆ ಎನ್ನ ಮೆಗ್ಗೆ ನಾಟಕದ ಬಂಡ ಆಯ್ ಕೊರ್ಪುಜೆ ಆಯ್ ಕೇಳು ಕಾಸು. ಈ ಬೊಕ್ಕಡಿ ಕಿರಿಕಿರಿ ಮಲ್ಪಡ್ಚಿ ನಿಂಡೆ ಇತ್ತನ ಕೊರು ಬನ್ನಿ ಆತೆ ಇಜ್ಜಿನ ಬುಡು ಯಾನೇನು ತಂಗಟ ಕೇನ್ವೆ. ನಿಕ್ ನಾಚಿಗೆ ಅಬ್ಜಮೆ పోదు పోదు ಆಲ್ಡಕೇನು ಅತ್ತ ದಾಯ ಕಿರಿಕಿರಿ ಮಲ್ಪ ಮಾರೆ ನಿಕ್ಕು ದೂರ ಐತೆ ಬೇಲೆ ಪೋಯರ ತಪೋ ಈ ಪೊಕ್ಕಡಿ ಜಿನ ರಾಗ ಬಾತ ಒಕೆ ಹೆಚ್ಚಿನೆ పోదు పోదు ಆಲ್ಡಕೇನು ಅತ್ತ ಅಲ್ಲಿನ ಬೇಲೆ ಕಡಪುರ್ನ ತಪ್ಪು ಮೇನಮ್ಮ ಇಂದ ಒಪ್ಪ ಇತ್ತುಂಡ ಅಲ್ಲಿನ ಬೇಲೆ ಕಡಪುರ್ದುವೇರೆ. ದಾಯ ಕಿರಿಕಿರಿ ಮಲ್ಪ ಮಾರಾಯ ಈಂಚೆ ಚರಿಬಿರಿ ಪಾತೆರ ಒಂದು ಗೊತ್ತಿದ್ದದ್ಲ ನಿಂಡ ಕಾಸ್ಕೆಂಡತ ಎಂಕೇರ್ ಲಾಕು ನಕುಲು ಇಜ್ಜೇರು ಇಂದಾ ತುಲಾ ಇತ್ತ ಖಾಲಿ ಆರ್ಟಿಸ್ಟ್ ಆತ ಎಲ್ಲಂಜಿ ಎಣ್ಣನೆ ಎಣ್ಣನೆ ಟೀಮ್ ಮಲ್ಪೆ ಐಡ್ದ ಕೊಂಚ ಪಿಕ್ಚರ್ಲ ದೆಪ್ಪೆ ತುಲಾ ಅಪ್ಪಗೆ ಈ ಒಂದ್ಸಾರ ಆತ ಮೇ ಈ ಏತಕೇನೋ ಆತ ಆತ ಕೊರ್ಪೆ ನಿಕ್. ಇಂದ ಸುರು ಇಲ್ಲಾಗ ಒಂದ್ಸಾರದ ತಿಂಗೊಲ್ದನ್ ಸಾಮಾನ್ ಕಂತ ಪಾಡು ಉಂತಾ ಮೇರ ಯಾಕಡೆ ತಿಂಜ ತೂ ಒಂದುಲ್ಲೆ ಕಾಸಿಜಿ ಬಂತ ಭಾರಿ ಸಸಾರ ಮಲ್ತು ಮಾತೇರೊಂದುಲ್ಲ. ಇಂದ ಸಸರಮಂತ ಮಾತೇರು ಜ್ಞಾನತ್ವೆ ಇಡೀ ಊರೇ ಸಸರಮಂತ ಮಾತೇರೊಂದುಂಡು ದಮೆ ನಮ್ಮನ್ನ ದುಂಬೆ ದರಿದ್ರದಕ್ಕಲು ಪಣಂದುಲ್ಲೇರ್ಮೆ ಅಪ್ಪೆ ಅಮ್ಮನ ಮುಕ್ಕು ತಿಂತಿನಕೊಲುಂದು. ಇಂದ ಮೆಗ್ದಿನ ಮದ್ಮೆ ಅನ್ಪೇರುಂಡು ಮೇ. ಇಂದ ಒಪ್ಪು ಕೊಂಚಿ ಕಣ ಎತ್ತುಂಡು ಮೆಗ್ದಿನ ಮದ್ಮೆನು ಪೊರ್ಲುಡು ಮನ್ಪೊಡು ಪಂದು ದಮೆ ಒಪ್ಪನ ಒಂಚಿ ಕಣ ನಿಜ ಮನ್ಪುಗಮೆ. ಈ ದಾದ ಪಾತಿರುವ ಎನ್ನ ಎಂಕದಾನೆ ಆಸೆ ಜಮನು ಎಂಕಲ ಆಸೆ ಉಂಡುಮೆ ಎನ್ನ ತಂಗಡಿನ ಎಡ್ಡೆ ಕಡೆ ಕೊಡ್ದು ಮದ್ಮೆ ಮಲ್ಪೊಡು ಓ ಬಾರಿ ಗೌಜಿಡ್ ಮಲ್ಪೊಡು ನಮ್ಮ ಊರುಡು ಈ ತೋರ್ತು ಏರ್ಲ ಆತ ಗೌಜಿಡ್ ಮಲ್ತು ಪೇರ್ಲಿ ಆತ ಗೌಜಿಡ್ ಮಲ್ಪೊಡು ಎಂಕಲ ಆಸೆ ಉಂಡುಮೆ ಎನ್ನ ಈ ದಾದ ಪಾತಿರು. ಆಯ್ಕೆ ಬನ್ನಿ ಈ ನಾಟಕ ಬರು ಬುಡ್ದು ಬಿಡು ನಾಟಕ ಬುಡ್ದು ಬಿಡು ನಾ ಎಲ್ಲ ರೆಸ್ಯೂಮ್ ಕೊರು ಈ ದುಮ್ಮದಲ್ಲ ಕಡೆ ಕಂಬಿನ ಬೋಲ ಕಂಬಿನ ಬೋಲ ಅಂಚತ್ತು ಮೇಣ್ಣ ಒಪ್ಪೊಂಜಿ ಎಡ್ಡೆ ಕತೆ ಬರೆದಿತ್ತೇರು ಅವೇನಾರು ವಿಚಾರ ಪಡೋದು ಭಾರಿ ಆಸೆ ಇತ್ತು ಐಸ್ಕೋಸ್ಕರ ಮಾತ್ರ ಏನು ಅರ್ನ ಫೀಲ್ಡ್. ನಮಸ್ಕಾರ ನಿಕ್ ಈತ್ತಿನ ಮುಟ್ಟ ನಾಟಕ ನಾಟಕ ಬಂಡ ಇತ್ತೆ ಪಿಕ್ಚರ್ ಶುರು ಮಂತಾನ. ಅವ್ರನ್ನ ಅಕೌಂಟ್ ಹಿಡಿತಿನ ಕಾಸು ಪೂರ ನಾಟಕ ನಾಟಕ ಒಂದು ಪೂರ ಮುಖದಿಂತ ಇತ್ತೆ ಪಿಕ್ಚರ್ ಏರ ಪಂತ್ಯರ ಅಂದು ಆರ ಸರ್ವಿಸ್ದ ಕಾಸು ಬೈದನೆಂದು ಆಯ್ತ ಮೆತ್ತಿನಿ ಕಣ್ಣದ ಅವು ಆರು ಮೆಗ್ದಿನ ಮದುವೆಗೆಂದು ಭಂಗ ಮತ್ತು ಸೊಂದಿನ ಕಾಸುಮೆ ಐಟು ನಿಕ್ಕು ಒಂಜಿ ರೂಪಾಯಿ ಕೊರೆ, ಒಂಜಿ ರೂಪಾಯಿ ಕೊರೆ. ಇತ್ತೆ ಅಂದಲ್ಲ ನಿಂಡ ಆ ಕಾಸಿನ ಕೇಂದೇನಾ? ಈ ಬಾಯಿ ಬುಡ್ತಿಗೆ ಏನು ಜಮೆ ಈ ನಾಟಕದ ಆಯ್ತಾ? ಹ? ನಾಟಕದ ಆಯ್ತಮ್ಮೆ ಈ ಬಾಯಿ ಬುಡ್ತಿಗೆ ಏನು ಜ ಈ ಎನ್ನ ಮಂಡೆ ತಿರ್ಗವ ಪುಟ್ಟೇನೆ ಪೊಪ್ಪನೇ ಮಂಡೆ ತಿರ್ಗದಕ್ಕೆ ನನ್ನ ಯಾವ ಲೆಕ್ಕ ಈ ಎನ್ನ ಮಂಡೆ ತಿರ್ಗವಲ್ಲ ಬುರ್ಚಿ ಯಾವ ಕೊರ್ಪಿಲ್ಲ ಇಜ್ಜಿ. ಅತ್ಮೆ ಅಣ್ಣ ಈ ದಾದ ಪಾತಿರ್ನು ಯಾನು ಕೊರ್ನ ತನಿಕ್ ಪಂಡ ಈ ಇಲ್ಲಡಿತ್ತನ ತ್ಯಾನ್ ಕೊರ್ಪಿನಿ. ದಾನೇನ ಇಲ್ಲದ ಬಿದೆ ಪಾಡೋನಾ? ಈ ಏನ ಮೆಗ್ಗೆತಮೆ ನೀ ಇಲ್ಲದ ಬಿದೆ ಪಾಡ್ರಪ್ಪಣ ಈ ಓಲ ಇಲ್ಲು ಬಿಡ್ತು ಬೋಡಾತಿ. ದಾದ ಪಾತೇರೊಮ್ಮೆ ಖಾಲಿ ಒಂದ್ಸರಕ್ಕೆ ಎನ್ನಕ್ಕೆ ಇಲ್ಲದ ಬಿದೆ ಬೋಯರ ಪನ್ಪಾತ. ಒಂದ್ಸಾರದ ಬೆಸ್ಟ್ ಅತ್ತಿಮೆ ಇಲ್ಲಾಗ ನೆಮ್ಮದಿ ಬೋಡು ಈ ಇಲ್ಲಡಿತ್ತನ ಬಿಲ್ಕುಲ್ ನೆಮ್ಮದಿ ಪೂಜಿ ನಿಕ್ಕಿ ಏ ಪತುಂಡಲ್ ನಾಟಕ ಪಿಕ್ಚರ್ ನಾಟಕ ಪಿಕ್ಚರ್ ಉಂದು ಆಂಡ್ ಒಂಜಿ ಚೂರ್ಲ ಅರ್ಥ ಪೂಜಿ ನಮ್ಮ ಬಜ್ಜಿ ದರಿದ್ರ ದಕ್ಕೊಲು ಬೇ ದರಿದ್ರ ದಕ್ಕೊಲು ಎಪ್ಪುನಗ ಅಮ್ಮನ ಕಲೆ ಉಂಡ ಪ್ರಾಯಗ ಬತ್ತದು ಬೆನಿಯರಾನಕ ಪಪ್ಪ ಪಪ್ಪನ ಕಲೆ ಉಂಡ ಬೇ ಈ ಬೆಟ್ಟ ಅಮ್ಮಲೆಚ್ಚಿ ಆ ಬೆಟ್ಟ ಪೊಪ್ಪಲೆಚ್ಚಿ ನಾನು ಈ ನಾಟಕ ಮಂತಿ ಏರೇ ಬೋಡಾದ ಮೇ ಸಾಧನೆ ಅನ್ಪುಡು ಚೂರ್ಲ ಅತ್ತಾಪುಜಮೆ ನಿಕ್ಕು ನಮ್ಮ ಮದಿಮೆ ಬೈದಿನ ಪೊಣ್ಣುಲ್ಲಲ್ಲಿ ಮೇ ಅಲೆಗೆ ಮದ್ಮೆ ಅನ್ಪೋಡು ಪನ್ನಗ ಪನ್ಪ ನಾಟಕ ಪಿಕ್ಚರ್ ಮಂತದ ಮದ್ಮೆ ಅನ್ಪು ಅಂದು ಮದುವೆ ಪಂಡ ಸುಲಭದ ಪಾತೆ ರತ್ತು ಮೇ ಸುಲಭದ ಪಾತೆ ರತ್ತು ಅವು ನಿಕ್ಕಲ ನಾಟಕ ಪಿಕ್ಚರ್ಡ್ ಒಂಜಿ ಪದ್ಯ ಮುಗಿನಾಗ ಮದ್ಮೆ ಜೋಕುಲಾಪಿನಿ ನಿಜ ಜೀವನ ರತ್ತು ನಿಜ ಜೀವನ ರತ್ತುಂದ ಯಾವ ಎತ್ತದ ಬಂಗಾರ ಪಿಣಿಮೆ ಈತ ನಾಟಕ ಮಂತತ್ತ ಒಂಜಿ ದಿನ ಸಾಮಾನ್ ಕಂತ ಪಾರ್ದಾನ ಇಜ್ಜಿ ಈ ಮಂತಿನ ನಾಟಕದ ಕಾಸು ಪೂರ ನಿನ್ನ ಫ್ರೆಂಡ್ಸ್ ಜರ್ಸಿಗಿಂದ ಆತೆ ಆಂಡ್ ಮಲೆ ಅದು ಕೈ ಮುಗಿದಕ್ಕೆ ಏನು ಮೆಮ್ಮೆ ಈ ನಾಟಕ ಪೂರ ಬುಡ್ತು ಬಿಡುಮೆ ನೀ ಕವ್ವೆ ಮುಖ್ಯ ಬಂದಾದಿತ್ತಂದ ಎಂಕಲೆ ರಟ್ಟು ತೊಟ್ಟು ವಿಷ ಕೊರ್ದು ಬಿಡು ಪೊಪ್ಪಮ್ಮ ಎಂತ ಇಜ್ಜೇರಿ ಎಂಕಲ ಎಂಚಿದೆಕ್ ಎಂಕಲ ಸೈಪ. ಏ ಅಣ್ಣ ಈ ದಾದ ಪಾತೇರೋಯ ಎಂಕಲ ನಿಕ್ಲೇನ್ ಎರಡು ಜನ ಪಂಡ ಬೇತೆ ಏರು ಇಲ್ಲೇರಿ ಅಣ್ಣ. ಅಪ್ಪಗ ನಾಟಕ ಬಿಡ್ಪಣ ನಿಜ್ಜ ಯಾನ್ ಇಲ್ಲಿ ಬುರ್ದೆ ಪೋಪೆ ಕಡಕಲ ನಿಕ್ಕು ನಿನ್ನ ಆಟನೇ ಮುಖ್ಯ ಅಣ್ಣತ್ತ. ಅಣ್ಣ ಅಣ್ಣ ಒಂಜಿ ಕಡೆದ ಸತಿನ ತಂಗಡಿನ ಮೊನೆ ತುದು ಪೋಪೆಯ ದಾಗ್ ಒಂದ್ಸರಕ್ಕೆ ಏನಣ್ಣ? ಏ I ಕತ್ತಿಯ ಈ ದಾದ ಪಕ್ಕಡೆ ಜಿನಲ್ಲ ದಾ ಒಂದ್ಸಾರ ಪತ್ತನು ಎನ್ನೆಂತು ಮಂಡೆ ತಿರ್ಗತಾಂಡು ಆಲ ಮೂಟ ಅಪ್ಪನ್ ಪಚ್ಚಿ ಪೋ ಪೋ. ಎಂಕ ಕನಿಕರೆಚ್ಚುವೆ ಎಂಕ ಕನಿಕರೆಚ್ಚಿ ఉంచెను పడేవాడ కుడేచాను కలవడాపుడు ಯಾರು ರಡ್ರಡ್ಡని ಕಲೆದಮ್ಮೆ ರಡ್ರಡ್ಡని ಕಲೆದ ಇವತ್ತು ಲೆಕ್ಕ ಪೋ ಪೋ ಪೋ. ನೆಮ್ಮದಿ ಬೋಡಾದು ಯಾನನ್ನ ಮೆಗ್ಗನ್ ಇಲ್ಲರ್ದು ಪಿದೈ ಪಾಡಿಯ ಆ ಏಪ ಇಲ್ಲು ಬಿಡ್ತು ಪೋಯನಾ ಐತ ಮೊನದನಿ ಲಾಕ್ಡೌನ್ ಪಾಪೆನ ಮೆಗ್ಗಿ ಓಲೆನ ತಾತನ ಚೇನ ಯಾನೆನ್ನ ಮೆಗ್ದಿನ ಮದ್ಮೆನ್ ಆಗ ತುಯರ ಬುಡ್ತುಜಿ ತುಯರ ಬುಡ್ತುಜಿ ಆಯ್ ಮಸ್ತ್ ಕನ ಎತ್ತುಂಡು ಅಲ್ಲ ಮದ್ಮೆ ತೋಡುಂದು ಅಂಡೆ ಯಾನ್ ಬುಡ್ತುಜಿ ಚೇನ ಇರಗೆನ್ನ ಮೆಗ್ಗಿ ಓಲಿಂದೇನು ಗೊತ್ತುನತೆ ಎಂಕ ಏನು ಹೊರ ತೂಪವರ ಹೊರ ತೂಪವರ ಆ ಏತ್ ಮಲ್ಲ ಕಲಾವಿದೆ ಆತೆಂದು ಹೊರ ತೂಪವರ ಹೊರ ತೂಪವರ ತೋಚಿಪವೆಂಬೆ ತೋಚಿಪವೆ ಸುರೇಶ ಈ ಆಣಿ ಪಂಡತ್ತ ಮೆಗ್ಗನ ಕಲಾ ಬದುಕು ದಾದ ಮಲ್ದನಂದು ಕೇಂಡತ್ತ ಸುರುಕು ನಿನ್ನ ಕಲ್ ನಿನ್ನ ಮೆಗ್ಗನ ಕಲಾ ಬದುಕು ದಾದ ಮಲ್ದನಂದು ತೋಚಿಪವೆ ಹಿಡಿದು ಬೊಕ್ಕ ನಿನ್ನ ಮೆಗ್ಗನ್ ತೋಜವೆ ಆ ನೀ ನಿನ್ನ ಪಪ್ಪ ಆಸ್ಪತ್ರೆ ಉಪ್ಪುನಗ ಆಸ್ಪತ್ರೆದ ಲಕ್ಷ ಲಕ್ಷ ಬಿಲ್ಲುನು ಈ ಬೇನ್ಪುನ ಪ್ರೈವೇಟ್ ಕಂಪನಿ ಕಟ್ಟದೀಂಬೆ ನಿನ್ನ ಮೆಗ್ಗನ ಕಲಾ ತಂಡದ 10 15 ಕಲಾವಿದರು ಕಟ್ಟದಿನಿವೆ ನಿಕ್ಕ ನೆನಪುಂಡ ಇಜ್ಜ ಗೊತ್ತುಜ್ಜಿ ಅಯ್ಯ ನಿನ್ನಡ ಒಂಜಿ ಒಂಜಿ ರೂಪಾಯಿ ತಂದಿಪ್ಪಾಯೆ ಆನಿ ಲಾಕ್ಡೌನ್ అయిన ಟೈముಡು ಒಂಜಿ ಒಂಜರ ತಿಂಗೊಲು ಇಲ್ಲದ ಇಲ್ಲದವಲ್ಲ ಇಕ್ಕುಲು ಒಂದು ಬಂಜಿಗೆ ತಿನಿಯರ ದಾಲ ದಾಂತಿನ ಪೊರ್ತುಡು ಕಿಟ್ಟು ಕಂತದ ಪಟ್ಟದಿನಿ ಆ ನಿನ್ನ ಬೆನ್ಪುನ ಪ್ರೈವೇಟ್ ಕಂಪೆನಿ ಅತ್ತುಂಬೆ ಇದುವೇ ನಿನ್ನ ಮೆಗ್ಯನ ನಾಟಕ ತಂಡದ ಕಲಾವಿದರ್ಮೆ. ಊರ ಬುಡು ಸುರೇಶ, ಇನಿ ನಿನ್ನ ಊರ್ದ ಜನಕುಲು ನಿನ್ನ ಪುದರ್ ಬಂದು ಲೆಪ್ಪುಜೇರು. ನಿನ್ನ ಲೆಪ್ಪುನು ಕಲಾ ಬಿಡ್ಸೆ ರಂಗಭೂಮಿ ಮುನ್ನನ ಮೆಗ್ಗೇ ಬಣದು ಲೆತ್ತೊಂದುಲೇರ್ಮೆ. ಅಂಚಿತ್ತಿನ ಅದ್ಭುತ ಕಲಾವಿದನ ಕಲಾವಿದ ಬದುಕನೆ ಹಾಲು ಮಲ್ತತ್ತ ಅಲ್ಲ ತೂಲ. ಇನಿ ನಿನ್ನ ಮೆಗ್ಗೆ ಏತು ಎಡ್ಡೆ ಆತೆ ಬಣದು ತೂಲಂಬೆ ಸುರೇಶ. ಜಯಣ್ಣ, ಒಂದು ಯಾನ್ ಕೊಡ್ತೀನ ಆನ್ ಒಂದ್ ಸಾವಿರದ ನೋಟು ಜಯಣ್ಣ. ಅಂಚೆನೆ ಖರ್ಚು ಬಂದು ಬಂದಿದ್ದೀ ಒಂದೇ ಹಾಗೆ ನಮಿತ್ತು ಏತ್ತು ಮೋಕೆ ಜಯಣ್ಣ, ಏತ್ತು ಮೋಕೆ. ಪಾತಿರ್ಮೆ ಪಾತಿರು ಯಾನಾಡಿ ಪೊಕ್ಕಲ್ ನೆಡ್ತೀನಿ, ಪೊಕ್ಕಲ್ ನೆಡ್ತೀನಿ ಇತ್ತ ಪಾತಿರು ಎಂಡ ಕೊಬ್ಬನ್ ಪೊಡ್ಚಿ ಪಾತಿರ್ ಪಾತಿರ್ಮೆ ನಮ್ಮ ಪಾತಿರ್ಮೆ ಯಾ ನೀನು ಅಣ್ಣೆಮೆ. ಈ ಮಲ್ಲ ಕಲಾವಿದೆ ಗತ, ಈ ಮಲ್ಲ ಕಲಾವಿದೆ ನೀನಂತೂ ತುಯ್ಯರೆ ಒಲ್ತೊಲ್ತು ಬರೋಂದಿತ್ತರಿಗೆ ತಮ್ಮೆ. ನಮ್ಮೆ ಯಾನೇ ಬೈಜಿ ಯಾನೇ ಬೈಜಿ ಈ ಮಲ್ಲ ಕಲಾವಿದೆ ಎನ್ನೆದುರು ಆ್ಯಕ್ಟ್ ಮಾಡ್ಬು ನಮ್ಮೆ, ಎನ್ನೆದುರು ಆ್ಯಕ್ಟ್ ಮಾಡ್ಬು, ಎನ್ನೆದುರು ಆ್ಯಕ್ಟ್ ಮಾಡ್ಬು. ಈ ಮಲ್ಲ ಕಾಮಿಡಿ ಏನಂತ ಹೊರ ಕಾಮಿಡಿ ಮಾಡ್ಬೆ ಏನಂತ ಎಲ್ಬೋವೆ ಎನ್ನ ಚೆರಿಪೋವೆ. ಆಗ್ ಮನ್ಪೆರ ಪಲ್ಲೆ ಜಯಣ್ಣ ಇರತ್ತೆ ಹಬ್ಬಕ ತುಂಬಲೆ ತುಂಬು ಅಂತೀನಿ ನಾನು ಇತ್ತ ಮನ್ಪೆರ ಪಲ್ಲೆ ಯಾವ ನಿಕ್ ಮೆಗ್ ಮೆಗ್ದಿ ಬಂಡ ಮಸ್ತ್ ಮೋಕೆತ ಅಲ್ಲ ಮದ್ಮೇನು ಡಾಮ್ ಧೂಮ್ ಅನ್ಪೊಡುಂದು ಆಸೆತ್ತಿನದ ಅಲ್ಲ ಮದ್ಮೇನು ಯಾಂಗ ಗೌಜಿನ ಬಂತೆ ಯಾನ್ ಗೌಜಿನ ಬಂತೆ ಅಲ್ಲಗಿತ್ತೆ ಒಂಜಿ ತಿಂಗಳ್ದ ಬಾಲೆಮೆ ಏತು ಶೋಕುಂಡು ಗೊತ್ತುಂಡ ಈ ದುಮ್ಮೆಂಚತ್ತ ಅಂಚೆನೆಮೆ ಈ ಅವನ್ ಗೊಬ್ಬವತ ಗೊಬ್ಬವತ ಮುನ್ನ ನಿನ್ನ ಅನ್ನಮೆ ಮುನ್ನ ಪಾತಿರ್ಮೆ ಯಾನಿಕ್ ನೆರ್ಪುಜಿ ನಿಕ್ ಜಾಕೆಟ್ ಬೋಡೆ ಹಂಗೊರ್ಪೆ ಈ ಮಲ್ಲ ಕಲಾವಿದೆ ಅವಡು ಮ್ಯಾನ್ ಮಲ್ಲ ಕಲಾವಿದ ದುಮ್ಮದಲಾಗೆ ಮನ್ಪುಲೆ ಮುನ್ನ ಮುನ್ನ ಕಾಸು ಇನಿ ಬರ್ಪುಂಡು ಎಲ್ಲೆ ಪೋಪುನ್ ಆಂಡ ಕಲೆ ಏ ಪೊಗ್ಲ ಶಾಶ್ವತ. ಕಲೆಕ್ ಪ್ರೋತ್ಸಾಹ ಕೊರ್ಲೆ ಕಲೆ ಕಲಾವಿದೇರಿನ್ ಬುಲೆಪಾಲೆ ನಾಟಕ ರಂಗನ್ ಒರಿಪಾಲೆ ಸೋಲ್ಮೇಲು. ಭ್ರಾಮರಿ ಕಲಾವಿದರು ಕುಡ್ಲ ಒಂಜಿ ಎಡ್ಡೆ ಚಾತುರ್ಪುನು ಉಡಲ್ಗ್ ಮುಟ್ಟು ಲೆಕ್ಕ ತಿರುಬಾಯರು. ಒಂದು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲು ರಡ್ಡೆತ್ತ ಕಡೀರ ಪ್ರದರ್ಶನ ಪಂಡ ಚಾತುರ್ಪು ತೂಪರಿಕೆ ಎಂಚಾಣ ಬಂದು ಕೇನೆಡ್ದು ಮಕ್ಕಳಂಜಿ ಪೊಲಬು ಸುರುಟು ಮಲ್ತುನಗ ಪುದರಬಲ್ನೆ. ಪದ್ಮನಾಭ ಮರಕಡ, ನಿತೇಶ್ ಪಶ್ಪೆ, Prajwal Padavinangadi. ಸಂಗೀತ ಕೊಡ್ತಿನಾರು ಹಿತೇಶ್ ಎಂಚಾಣಂದು ಕೇನ್ವೆ ಸುರುಟು ಒಂಜಿ ಪಾತ್ರ ಬಾರಿ ಕುಸಿಟು ಬನ್ನಡು ಕರಿನ ಸರ್ತಿ ತೀರ್ಪುಗಾರರಾದ ಪೊರ್ಲುದ ತೀರ್ಪು ಕೊಡ್ತಿನ ಇಡೀ ಲೋಕೋಗೆ ಪರಿಚಯ ಇತ್ತಿನ ಕುಡ್ರ ಹೊಲ ಮಲ್ಪನ ಅಗತ್ಯ ಖಂಡಿತವಾದ್ಲೇಜಿ. ಲಯನ್ ದೇವದಾಸ್ ಕಾಪಿಕಾಡ್ರ ಇತ್ತಿನಾರು ಇತ್ತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ ಆತರು ಇರೆಗಂಜಿ ಅಭಿನಂದನೇನು ಈ ಒಂಜಿ ಲೇಸದ ಹೊರಟು ಕೊರೊಂದು ಇರ್ನ ತೀರ್ಪು ಕೇನೊಂದಲ್ಲ. ನಮಸ್ಕಾರ. ಬ್ರಾಹ್ಮರಿ ಕಲಾವಿದರು ಸುರುತ್ತ ಮೂಜಿ ಕಲಾವಿದರನ್ನು ಪತ್ತೊಂದು ಒಂಜಿ ಸಂದೇಶವನ್ನು ಕೊಡ್ತಾರೆ. 20 ನಿಮಿಷ ಈ ಮೂಜಿ ಜನವನ್ನು ಪತ್ತೊಂದು ಮಲ್ಪರೆ ಬಾರಿ ಬಂಗ ಅಂಡಲ ಮೂಜಿ ಜನಲ ಕಲಾವಿದನ ಒಂಜಿ ಬದುಕದ ಸುತ್ತ ಕಲಾವಿದನ ಬೇನೆ ಬೆಸರು ಐದು ಬೊಕ್ಕ ಆಯನ ಇಲ್ಲಲು ಒಂಜಿ ಕಲಾವಿದೆ ಆವಡುಂದಾಂಡ ಸಹಕಾರ ತಿಕ್ಕಣ ಮಾತ್ರ ಆಯ್ ಒಂಜಿ ಕಲಾವಿದೆ ಅದು ಬುಳೇರೆ ಸಾಧ್ಯ ಉಂಡು. ದುಮ್ಮದ ಕಾಲೋಡು ಮಾತ ಇಂಕ್ಲು ಇಲ್ಲಲು ಮಸ್ತ್ ಒಬ್ಜೆಕ್ಷನ್ ಇತ್ತು. ಕೆಲವು ಕಲಾವಿದರನ್ನ ಇಲ್ಲಲು ಕಂಡಿಡಿ ಆ ಡ್ರೆಸ್ಸನ್ನು ನಾಟಕದ ಡ್ರೆಸ್ಸನ್ನು ಕಂಡಿಡಿ ಪಿದಾಯಿ ಪಾಡ್ದು ಗೇಟ್ದ ಪಿದಾಯಿ ಪೋದು ಬೊಕ್ಕಾಯಿನ ಪೆಜ್ಜೊಂದು ಪೋಂತ ದಯಮಂಡ ನಿರಂತೇರು ನಾಟಕ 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 ಇತ್ತೆ ಅವೇ ನಾಟಕಗೂ ಅವೇ ರಂಗಭೂಮಿಗೆ ಒಂಜಿ ಮಸ್ತ್ ಬೆಲೆ ಬೈದನು, ಕಲಾವಿದರಿಗೆ ಒಂಜಿ ರೆಸ್ಪೆಕ್ಟ್ ಬೈದನು, ಕಲಾವಿದರನ್ನು ಪ್ರೀತಿ ಮಲ್ಪೇರು, ಕೋಟಿ ಕೋಟಿ ಜನಕುಲು ಕಲಾವಿದರನ್ನು ಪ್ರೀತಿ ಮಲ್ಪೇರು, ಆಶೀರ್ವಾದ ಮಲ್ಪೇರು. ಅಂಚಿನ ಕಲೆತ್ತ ಆ ಪ್ರೀತಿದ ಮಿತ್ತು ಒಂಜಿ ಕಾನ್ಸೆಪ್ಟ್ ನಿಕಲ್ ತಯಾರು ಮಲ್ದಾರು, ಎಡ್ಡೆ ಮಲ್ದಾರು. ಆಂಡ ಯಾನ ಮಿಸ್ಟೇಕ್ಸ್ಲ ಪನ್ನಡಾಪುಂಡು. ನೈಜ ಅಭಿನಯದ ಅಂಚಿ ಪೋಲೆ ನಾಟಕೀಯವಾದ ಪಾತೆರ್ಂಡ ಅವು ದಾದನ ಅವು ಅವು ನೈಜತೆ ಎಂಕ್ಲೆಗ್ ತೋಜಿ ನ್ಯಾಚುರಲ್ ಸೀನ್ ಆವೊಂದುಂಡು, ನ್ಯಾಚುರಲ್ ಮೆಗ್ಗಿ ಬಲಯನ ಸಂಭಾಷಣೆ ಆವೊಂದುಂಡು ಪಂದ ಎಂಕ್ಲೆ ಮುಲ್ ತೂನಗ ಅವು ಆ ಸಂಭಾಷಣೆಡ್ ಅವು ರಡರ್ ಸರಿ ಅಂದಮೆ ಅಂದಮೆ ಅವು ರಡರ್ ಸರ್ತಿ ಬರ್ಪುಂಡು, ಅವು ಬರಂದಿಲ್ಲ ಕತ್ತುವಲ್ಲೆ ಒಂದು ಎಂಕ್ಲ್ನ ಒಂಜಿ ಬೇಜಾರು ಮಲ್ತೊಂಡು ಶಂಕಲ್ ಪನ್ಪ ಅಂದ್ ಅವು ನೆಕ್ಸ್ಟ್ಗೆ ಬಾರಿ ನಿಕ್ಲೆಗ್ ಅವು ಗೊತ್ತಾಪುಂಡು ಐತೆ ಇತ್ತೆ ಗೊತ್ತಾಪುಜಿ. ನೈಜ ಸಂಭಾಷಣೆ ಇಲ್ಲಲ್ಲ ಮೆಂಚ ಪಾತಿರುವ ಕಲಾವಿದೆ ಒಂಜಿತ್ತೆ ಒಂಜಿ ನಾಟಕದ ಡೈರೆಕ್ಟರ್ ಎಂಚ ಪಾತಿರುವೆರು ಒಂಜಿ ಮೆಗ್ಗಿ ಬಲಯನ ಸಂಭಾಷಣೆ ಎಂಚ ಉಪ್ಪುಂಡು ಚುಟುಕಾದು ಪಡು ಮಲ್ಲ ಮಲ್ಲ ಉದ್ದಗು ಬೋಡುಂದಿಜ್ಜಿ ಚುಟುಕುಡ್ಲ ಬೇನೆ ಮಲ್ಪೆರೆ ಆಪುಂಡು, ಚುಟುಕುಡ್ಲ ಕಿನ್ಕೆರೆ ಆಪುಂಡು. ಅಂಚ ಆ ಚುಟುಕು ಸಂಭಾಷಣೆದ ಒಟ್ಟುಗು ಐತ ಒಟ್ಟುಗು ಭಾವನಾತ್ಮಕವಾದ ಬತ್ತಂಡ ಅವು ನೈಜತೆ ಎಂಕ್ಲೆ ಎಡ್ಡೆ ತೋಜುನು. ನಿಕಲ್ ಮಸ್ತ್ ಎಡ್ಡೆ ಪ್ರಯತ್ನ ಮಲ್ದಾರು ಮೂಜೇ ಜನಟು ಐನು ಪತ್ತದ ಕುಲ್ಲಾದಾರು. ನೆಕ್ಸ್ಟ್ ಕೂಡ ಬಂದಾಗ ಬಾರಿ ಪೊರ್ಲು ಮಲ್ಪಲೆ ನೈಜತೆ ದಂಚಿ ಗಮನ ಕೊರಲೆ ನೈಜ ಸಬ್ಜೆಕ್ಟ್ ನೀನು ಕನೈದಾರು ಐನು ನೈಜತೆ ಅಭಿನಯ ಮಲ್ತದ ಎಂಕ್ಲೆಗ್ ತುಯರ್ಲ ಬಾರಿ ಪೊರ್ಲಾತು. ನಿಕ್ಲ್ ಎಡ್ಡೆ ಮಲ್ದಿಜಾರ ನಿಜ್ಜಿ ನಿಕ್ಲ್ ಪ್ರಯತ್ನ ಮಲ್ದಾರು. ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ಗೆ all the best. ಸೊಲ್ಮಲಣ್ಣ ಇತ್ತೆ ಮಕ್ಕಳ ವಿಚಾರದಾದಂತ ಬಂಡ ಈ ಒಂಜಿ ಕೊರೋನಾದ ಪೊರ್ತುಡು ಲಾಕ್ಡೌನ್ ಬಣ್ಣ ಮಾತಿರ್ಲ ಇಲ್ಲದೊಲೆ ಚಿತ್ತನ ಪೊರ್ತುಡು ಕಲಾವಿದರಿಗೆ ಗಾಯನ ಚಿತ್ತನ ತೊಂದರೆ ಒಂಜಿ ರೀತಿ ರಂಗಭೂಮಿ ಉತ್ತುದಿಲೆಕತ್ತಿನ ಕರೆಣಂಜಿ ರಡ್ಡು ವರ್ಷೋಡು ಒಂದು ತುಳು ರಂಗಭೂಮಿ ಬಂದ್ಬಿಟ್ಟು ನೆರ್ದುಮುಲ ಇಂಚಿತ್ತಿನ ಆತನ ಕೊರೋನಾದ ಹತ್ರ ಬೇತೆ ಬೇತೆ ಕಾರಣದ ಹತ್ರ ಒಂಜಿ ರೀತಿ ಉಂತು ಲೆಕ್ಕ ಇತ್ತು ಅಂಚಿತ್ತಿನ ಉಂತುನ ಪೊರ್ತುಡು ಏನು ವಿಶೇಷವಾದ ಈ ಕೊಂಜಿ ಉಮೇದು ಕೊರ್ದು ಈ ರಂಗಭೂಮಿನ ದೆರ್ತಿನ ಒಂಜಿ ಮಲ್ಲ ಕಲಾವಿದೆ ಕಲಾ ಸಂಗಮ ಬನ್ನಂಚಿತ್ತಿನ ಕೂಟನು ಕಟ್ಟಿದಿನ ಅಂಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರಿ ಇತ್ತ ದಾದ ಪನ್ ಪನ್ಪೆರಿಕೆನ್ಗ. ನಮಸ್ಕಾರ ಬ್ರಾಹ್ಮರಿ ಕಲಾವಿದರಿಗೆ. ನಿಗದಿತ ಸಮಯದ ಉಲಯ ನಿಕುಲು ಕಾರ್ಯಕ್ರಮನು ಕೊರಿಯರ್ ಕಾಪಿಕಾಡ್ರು ಪಣ್ಲೆಕ್ಕನೆ ನೈಜ ಅಭಿನಯ ಮಲ್ಪರೆ ನಿಕ್ಲೆಗ್ ದಾಲ ತೊಂದರೆ ಇಜ್ಜಿ ದಯಮಂಡ ಮೂಜಿ ಕಲಾವಿದೆರಡಲ ಎಡ್ಡೆ ವಾಯ್ಸ್ ಉಂಡು, ಸ್ವರ ಉಂಡು, ಎಡ್ಡೆ ನಿಕಲ್ಡ ಎಡ್ಡೆ ಸ್ವರ ಉಂಡು, ಕೆಪಾಸಿಟಿ ಅಂತೂ ಖಂಡಿತ ನಿಕಲ್ನ ಉಲಾಯಿ ಉಂಡು, ಖಂಡಿತ ಉಂಡು. ಐನಾತ್ ಆರ್ ಪಂಡಿಲಕ್ಕನೆ ನೈಜತದ ರೀತಿಡ್ ಒಂಜಿ ಅಭಿನಯ ಮಲ್ಪುನಂಚಿನ ಒಂದು ದುಂಬುದ ನೆಟ್ ನೆಟ್ ಪ್ರಯತ್ನ ಮಲ್ಪುಲೆ. ಕಲಾವಿದಾಗ ಒಂಜಿ ನಿಕುಲ್ ಕೊರ್ನ ಸಂದೇಶಡ್ ಒಂಜಿ ಜವಾಬ್ದಾರಿ ಉಂಡು. ಆಯನ ಗುರಿ ಎಂಚಿನ ಮುಟ್ಟೆರ ಉಂಡ ಐತ ಒಟ್ಟಿಗೆ ಆಯನ ಇಲ್ಲದಕ್ಲೆಲ್ಲ ಒಪ್ಪಿಸವನಂಚಿನ ಒಂಜಿ ಜವಾಬ್ದಾರಿ ಉಂಡು ಕಲಾವಿದಾಗ. ಅವೇನು ತೋಜದಾರ ನಿಕುಲ್ ಖಾಲಿ ಆಕ್ಟ್ ಮಲ್ತೊಂದು ನಾಟಕ ಮಲ್ತೊಂದು ಇತ್ತನ ಆಯ್ಜಿ ಅವೇನು ಇಲ್ಲದಕ್ಕಲು ಒಪ್ಪುಲೆಕ್ಕ ಮಲ್ಪುನ ಜವಾಬ್ದಾರಿ ಇಲ್ಲ ಒಂಜಿ ಕಲಾವಿದಾಡ ಉಂಡು. ಅಂಚಿನ ಒಂಜಿ ನೇನು ಕೊರಿಯರ್ ಕಾರ್ಯಕ್ರಮನು ಕೊರಿಯರ್ ಖುಷಿಯಾಂಡ್ ಖಂಡಿತ ತಾಕತ್ತುಂಡು. ನೆಕ್ಸ್ಟ್ ನಲ್ಲ ನೈಜ ಅಭಿನಯ ಕೊರ್ರ ಪ್ರಯತ್ನ ಮಲ್ಪಲೆ ಡೈಲಾಗ್ ಡೆಲಿವರಿಡ್ ನೈಜ್ ಜೊತೆ ಒಪ್ಪಡ ಆತೆ. Good luck. Thanks. ಸೊಲ್ಮೇರು ಈ ಒಂಜಿ ಲೇಸಿಗೆ ಮರ್ಗಿಲ್ದ ಸಹಕಾರ ಒತ್ತು ಸಹಕಾರ ಸುಮಾರು ಜನತುಂಡು. ವಿಶೇಷವಾದ ಪನೋಡೈನಂಚಿತ್ತಿನ ಸಹಕಾರ ನಂದಿನಿ ದಾಖಲುಂಡು, ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು ಮೊಕಲಲ ಸಹಕಾರ. ನಾ ಮಾತ ಸಹಕಾರವನ್ನು ನೆನವರಿಕೆ ಮಲ್ತ ನಕಲಿಗೆ ಸೊಲ್ಮೆನ್ ಪನೊಂದು, ತೀರ್ಪುಗರ್ನ ತೀರ್ಪುಗಾರರಿಗೆ ಸೊಲ್ಮೆನ್ ಪನೊಂದು, ಅಭಿನಯ ಮಲ್ತಿನ ಕಲಾವಿದರಿಗೆ ಸೊಲ್ಮೆನ್ ಪನೊಂದು, ವಿಶೇಷ ಒಂಜಿ ಸೊಲ್ಮೆ ಮಾತ ಕಲಾವಿದರಿಗೆ. ಕರಿನಂಜಿ 2 ವರ್ಷ ಬಾರಿ ಬಂಗೋಡಿತ್ತರಡಲ ಕುಡರ ಇಡೀ ಲೋಕದ ಕಲೆಗೂ ಖುಷಿ ಕೊರ್ರೆ ಪಿದಾಡ್ತಿನ ಚಿತ್ರ ಮಾತ ಕಲಾವಿದರಿಗೆ ಮಲ್ಲ ಸೊಲ್ಮೆಲೇನು ಪನೊಂದು ಇನಿತೆ ಗಿಡ್ದಾಗಪ್ಪ ಸೊಲ್ಮೆ. ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು Santosh two star rice Bhadravati, ಲೇಸುಗು ತೆರಾಣ ದಿಂಜಾ ದಿನಕುಲು, Calcibright toothpaste and tooth brush, love mark beauty soap. ಒತ್ತು ಸಾಕಾರ Sun premium refined sunflower oil, Nandini Amrut noni, Abharan timeless jewellery Bengaluru, Bhargav enterprises, Raymond chop, citadel developers, McCoy a promise of happiness, Dhriti masala, Yamuna Asha city, BA plywood, Vismaya infotainment centre, Kannur.